ಹಾಯ್ ಗಾಯ್ಸ್ ಮತ್ತೆ ನಮಸ್ಕಾರ ಯಾನಿಕ್ಲಿನ ಮೊಕ್ಕಿದ ಪ್ರಸಾದ್ ಬಿರುವ ಸೊ ಪುಷ್ಪ ತುಳು ವರ್ಷ ಆಯ್ತಾ ಮೇಕಿಂಗ್ ವಿಡಿಯೋ ನಿಕ್ಕು ತೂರಿಪ್ಪಾರು ಮತ್ತು ಸಪೋರ್ಟ್ ಬರ ಮಲ್ದಾರು ಸೊ ಇದು ಪುಷ್ಪ ಆಯ್ತಾ ಕ್ಯಾರೆಕ್ಟರ್ ಇಂಟ್ರೊಡ್ಯೂಸ್ ಮಲ್ಪನ ಪೊಟ್ಟು ಸೊ ಏರ್ ಪುರ ಆದ ಪುರ ಆ್ಯಕ್ಟಿಂಗ್ ಮಲ್ದೇರಂದು ಪುರ ನಿಕ್ಲೆ ಜೈಪವ ಸೊ ಆಯ್ತು ಬೊಕ್ಕ ಆಯ್ತು ಒಂದು ಎಲ್ಲಿಯ ಕ್ಲಿಪ್ ನಿಂಗೆ ಲಾಸ್ಟ್ ಮಾಡುವ ವಿಡಿಯೋ ಎಲ್ಲ ಸ್ಕಿಪ್ ಮಲ್ಪೊಚ್ಚಿ ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ ಸೊ ಒಂದು ಅನ್ಎಕ್ಸ್ಪೆಕ್ಟೆಡ್ ವಿಡಿಯೋ ಮಲ್ಪನ ಏರೆಗ್ಲೆ ಗೊತ್ತಿಚ್ಚಿ ಮಲ್ಪನೆ ನಾನು ಸೊ ಫಸ್ಟ್ ಎಂಕಲ್ನ ಈ ಪುಷ್ಪ ಮೂವಿದ ಡೈರೆಕ್ಟರ್ ಉಲ್ಲೇರ್ ಸೊ ಆರಣೆಕ್ಲು ಧ್ವಜಪವನಿಕ್ಲೆ ಬಲಿ ಹೋಯ್ ಓಕೆ ಎಂಕ್ಲ ಬರಿಟುಲ್ಲೆ ಸ್ಕ್ರೀನ್ ಪ್ಲೇ ಡೈರೆಕ್ಟರ್ ಎಡಿಟರ್ ಆಯ್ನಂಚಿನ ರಾಜೇಶ್ ಕೋಟ್ಯಾನ್ ಕಾಶ್ಪಟ್ನ ಸೊ ಆಡ ಕೇನ್ಗ ಎಂಚ ಮೂವಿ ಪುರದ ಆದ ಪುರ ಆಡದು ಕೇನ್ಗ ಆಡ ಪುಷ್ಪ ಮೂವಿ ಮಾತೆಲ್ಲ ತೂದಿಪ್ಪಾರು 5 ಲ್ಯಾಂಗ್ವೇಜ್ ರಿಲೀಸ್ ಆಗುತ್ತಂడి ಕನ್ನಡ ತೆಲುಗು ತಮಿಳು ಹಿಂದಿ ಮಲಯಾಳಂ ಆನೆ ನಮ್ಮ ತುಳು ರಿಲೀಸ್ ಆಗಿತ್ತಿದ್ದಿ ಅಂಚೆ ನಮ್ಮನೆ ಒಂದು ಸ್ಟೋರಿ ಮಾಡ್ತಾ ತುಳುಟ್ಟು 5 ನಿಮಿಷದ ಜಾಸ್ತಿ ಎಕ್ಸ್ಪೆಕ್ಟೇಷನ್ಸ್ ಕೊಡ್ಚಿ ಸೊ ಜಸ್ಟ್ ಎಂಟರ್ಟೈನ್ಮೆಂಟ್ ಮಾತ್ರ ಅದು ಕಾಮಿಡಿ ಎಟ್ಟೆ ಪೂರ ಉಂಡು ನೆಟ್ ಸೊ ಸಪೋರ್ಟ್ ಮಲ್ಪಲೆ ಎಂಕ್ಲೆಗ್ ಪುಷ್ಪದ ಕ್ಯಾರೆಕ್ಟರ್ಸ್ ಪೂರ ಒಳ್ಳೆಯರು ಆಗ್ಲೇ ಪೂರ ಬೊಕ್ಕ ಪೂರ ಇಂಟ್ರೊಡ್ಯೂಸ್ ಮಲ್ಪುವ ಸೊ ಫಸ್ಟ್ ಎಂಕ್ಲ ಡೈರೆಕ್ಟರ್ ಲೆಕ್ಕರ ಸೊ ಆರ್ ಮೈನ್ ಎಂಕ್ ಚಾನಲ್ ಓನರ್ ಮೇನ್ ಆ ಓನರ್ ಮೇನ್ ಅಂದು ಸೊ ಆರ್ಲ ಮೇನ್ ಒಂಜಿ ಸ್ಟೋರಿ ಬರ್ಚ ಒಂಜಿ ಮೂವಿ ಆವಡಂತ ಒಂಜಿ ಸ್ಟೋರಿ ಬೋದು ಅವ್ರ ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಎಂಕ್ಲ ಡೈರೆಕ್ಟರ್ ಮೂರೆಕ್ಲ ಸಪೋರ್ಟ್ ಮಲ್ತೊಂದು ಇಪ್ಪೇರು ಎಂಕ್ಲೆಗ್ ಎಂಕ್ ಒಂಜಿ ಈತ್ ಪುಟ್ಟ ಬರಡಂಡ ಎಂಕ್ಲ ಡೈರೆಕ್ಟ್ರಿ ಪೂರ ಓಕೆ ಇತ್ತೆ ಎಂಕ್ಲ ಡೈರೆಕ್ಟರ್ನ ಇಂಟ್ರೊಡ್ಯೂಸ್ ಮಲ್ತಾಂಡ್ ಸೊ ಆರ ಪೂರ ಪಂಟೇರು ಮೂವಿದ ಬಗ್ಗೆ ಇತ್ತೆ ನೆಕ್ಸ್ಟ್ ನೆತ್ತ ಮೈನ್ ಪುಷ್ಪ ಎಂಕ್ಲ ಅಜೇರ್ ಮಲ್ತೇರು ಸೊ ಆರ ಕೇರ್ಗ ಪುಷ್ಪ ಕ್ಯಾರೆಕ್ಟರ್ ಪೂರ ಎಂಚ ಪೂರ ಆಂಡಿರೆಗ್ ಕೇನ್ ಗಾರಡ ಓಕೆ ಪುಷ್ಪದ ಮೈನ್ ಅಜೇರ್ ಬರ್ತೇರು ಸೊ ಅರಡ ಕೇನ್ಗ ಎಂಚ ಪೂರ ಎಕ್ಸ್ಪೀರಿಯನ್ಸ್ ಇತ್ತು ಕೇನ್ಗ ಪುಷ್ಪ ಕ್ಯಾರೆಕ್ಟರ್ ಪೂರ ಎಂಚ ಪೂರ ಆಂಡ್ ಕೇನ್ಗ ಸೊ ಅಜೇರ್ ಪಲ್ಲೆ ಎಂಚ ಆಂಡಿರೆಗ್ ಪುಷ್ಪದ ಎಡ್ಡಾಂಡ್ ಫಸ್ಟ್ ಟೈಮ್ ಆಕ್ಟಿಂಗ್ ಮಲ್ಪನ ಚೂರು ತತ್ತದಿಪ್ಪು ಪೂರ ಫೇಸ್ ಪೂರ ತೆಲ್ತಿಲೆಗ ಬೈದು ನಾನು ಸೀರಿಯಸ್ನೆಸ್ ಒಂಚೂರು ಕಮ್ಮಿ ಬತ್ತಿಪ್ಪು ತುಲೆ ಅಂಡಲ ಒಂಜಿ ಟ್ರೈ ಮಲ್ತೇರು ಟ್ರೈ ಮಲ್ತೇರು ಮಾತೆರ್ಲ ತುಲೆ ಎಂಚ ಒಂದು ಕಮೆಂಟ್ಸ್ ಬರ್ಲಿ ಸಪೋರ್ಟ್ ಪೂರ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಎಂಚ ಯು ಕೆ ಕ್ಯಾನ್ ನೈಸ್ ಸಾವ ಓಕೆ ಪುಷ್ಪ ಅಜೇರ್ನ ಸೊ ಕ್ಯಾರೆಕ್ಟರ್ ಇಂಟ್ರೊಡ್ಯೂಸ್ ಮಲ್ತಾಂಡ್ ಸೊ ಇತ್ತೆ ಪುಷ್ಪ ಗ್ಯಾಂಗ್ಡ್ ಇಂಕುಲು 4 ಜನ ಅಲ್ಲ ಯಾನು ಮಿಥುನು ಚೋಟು ಬೊಕ್ಕ ಸುಧೀರ್ ಸೊ 4 ಜನ ಇಂಟ್ರೊಡ್ಯೂಸ್ ಮಲ್ಪುವ ಸೊ ಫಸ್ಟ್ ಹಿಂಗ ಮಿಥುನ್ಲೆ ಸೊ ಆಡ ಕೇನ್ಗ ಎಂಚ ಪುರ ಆಂಡ್ ದಾದ ಪುರ ಕ್ಯಾರೆಕ್ಟರ್ ಪುರ ಎಂಚ ಪುರ ಇತ್ತಂಡು ಪುರ ಕೇನ್ಗ ಆಡ ಬನ್ನಿಯಾ ಕ್ಯಾರೆಕ್ಟರ್ ಎಡ್ಡೆತನು ಒಂಜಿ ಪುಷ್ಪ ಮೂವಿ ಅಂಡ್ ಒಂಜಿ ಮಲ್ತ ಒಂಜಿ ಅಜಯ್ ಪುರ ಅಂದಿತ್ತೇರು ಆರ ಕುಜಲ್ ಪುರ ಒಂದು ಉದ್ದೇತಂತ ಅಂಡ ಮಲ್ತೇರು ಒಂದೇ ರೆಜ್ಜಿ ಬೊಕ್ಕ ಮಸ್ತ್ ಇತ್ತೆ ಶಾರ್ಟ್ ಮೂವಿ ಮಲ್ತೊಂದುಲ್ಲ ಪೂರ ಮಸ್ತ್ ಮಲ್ತೊಂದುಲ್ಲ ಇತ್ತೆ ನೆಕ್ಸ್ಟ್ ಒಂಜಿ ತೂವೋಡು ದಾದ ಇಂಚಿನ ಮಲ್ಪುಂಡು ಅದ ನೆಕ್ಸ್ಟ್ ಒಂಜಿ ಬರ್ಪುಂಡು ನೆಕ್ಸ್ಟ್ ಒಂದು ತೂವೋಡು ನೆಕ್ಸ್ಟ್ ಒಂಜಿ ಮೂವಿ ಮಲ್ತೊಂದುಲ್ಲ ಶಾರ್ಟ್ ಮೂವಿ ನೆಕ್ಸ್ಟ್ KGF 3 ಆತ KGF 3 ತೂವೋಡು ದಾದ ನೆಂಜಂದು ಮತ್ತೆ ಅವೇ ಎಂಕ್ಲೆ ಸಂಡೆ ಪೂರ ರಜೆ ಇಪ್ಪುಂಡು ಮಲ್ಪ ಡ್ಯೂಟಿ ಅಂಚ ಸಂಡೆ ರಜೆ ಇತ್ತನ ಒಂಚೂರು ಮಲ್ಪುನಿ ಪ್ರೀತಿಕ್ಕನಾಗ ರೂಮ್ ಕೂಡ ಕುಲ್ಲು ನಾವು ಕದಾಯ್ತಾನ ಮುಲ್ದಾಲ ಬೇಲೆಜ್ಜಿ ಆಪುಂಡು ಡ್ಯೂಟಿ పోపున బర్పున కుల్లున చెప్పున తిన్పున ರಾಜೆಲ್ಲ ದಿಕ್ಕುಜಿ ಅಂಚೆ ಐತಾರ ಬರ ದಿಕ್ಕ ಎಂಟರ್ಟೈನ್ಮೆಂಟ್ ಆಡುಂದು ಚೂರು ಸಂಡೆ ದಾನ ಮಲ್ಪುನ ಕಲ ಓಕೆ ಎಕ್ಲ ಜವನೆ ದುಮ್ಮು ವಿಡಿಯೋ ಮಲ್ತಂತ ಶಾರ್ಟ್ ಮೂವಿ ಮಲ್ತಂತ ಅವು ದುಮ್ಮು ಬರ ಮಸ್ತ್ ಜನ ಹೇಳ್ತಾರೆ ತುಂಬಾ ಜವನೇರು ಪೂರ ಎಟ್ಟೆ ಮಲ್ತಿದೇರು ಅಂಚ ಇತ್ತೆ ಇಂಕಲ್ ಚೂರು ಮಲ್ತಂದುಲ್ಲ ಸೊ ಇತ್ತ ಈ ಒಂಜಿ ಗ್ಯಾಂಗ್ಡ್ ಎಕ್ಕಲ ಸುಧೀರ್ ಒಂಜಿ ಮಿಸ್ ಆತೇರು ಸುಧೀರ್ ಒಂಜಿ ಮಿಸ್ ಆತೇರು ಆರಿತ್ತೆ ಆರ್ನ ಮಾಮಿ ಬೈತೇರು ಅಚ್ಚಾ ಮಾಮಿ ಬಾಲೆ ಮಾಮಿ ಆರ್ನ ಮಾಮ ಮೂಲೆ ಇಪ್ಪುಡಿ ಅಂಚ ಮಾಮಿ ಬರ ಬೈದರ್ ಎತ್ತ ಐದಿರ ಅಂಚ ಬಾಲೆ ಬಾಲೆಂದು ಯಾರ ಓತೇರಾರು ಅಜ್ಜಿಲ ಬೈದರಿಗೆ ಅಜ್ಜಿಲ ಬೈದರ್ ಕೋಡರ ಗಮ್ಮ ತಿಪ್ಪೆ ತಿಪ್ಪು ಪದಾರ್ವೇರು ಮೀನು ಮುರ ಅಂದು ಬತಾರ್ವೇರು ಕಾವಾಡ ಆರ್ನ ಒಂಜಿ ಎಲ್ಲಿಯ ಕ್ಲಿಪ್ ಉಂಡು ಅಲ್ಪಾಡದೆ ಕಡಬಿಡುವರಿಗೆ ವಿಡಿಯೋ ಮಲ್ಪ ಅಂತೀರಿ ನಮಸ್ಕಾರ ನಾನು ಸುಧೀರ್ ಅಂತ ಮಕ್ಕಳು ಈ ಸರಿ ಒಂಜಿ ಪ್ರಸತ್ ಒಂಜಿ ವರ್ಷನ್ ಪುಷ್ಪದ ಒಂಜಿ ವರ್ಷನ್ ತುಳು ವರ್ಷನ್ ನೆತ್ತ ನಮ್ಮ ಒಂಜಿ ಟ್ರೈ ಮಲ್ದಿತ್ತೆ ಈ ಸರಿ ಅವೇನು ಎಲ್ಲ ಒಂಜಿ ಬೇಗ ಬಿಡೋದಿಲ್ಲ ನಮ್ಮ ಮುಂಚೆನೆ ಬಾರಿ ಒಂಜಿ ಆ್ಯಕ್ಟಿಂಗ್ ಮಲ್ದಾಯಿಟ್ಟು ಒಂಜಿ ಕಾಂಡಡ್ ಬರ್ತಿನ ಬಯ್ಯ ಮುಟ್ಟಲ್ಲ ಬಾರಿ ಬಂಗವಾಯ್ತು ಮಲ್ಪರೆ ಸೊ ಎಲ್ಲ ಬೇಗ ಬರೋದುಂಡು ಇಂಚ ನಿಗುಲು ಮಾತೆರ್ಲ ತೂಲೆ ಸಪೋರ್ಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಐನಾತ್ ಸಪೋರ್ಟ್ ಮಲ್ಪಲೆ ಆಯ್ನಾತ್ ಬೇಗ ಇಂಕ್ಲು ಇನ್ನೇನು ರಿಲೀಸ್ ಮಲ್ಪುವ 18ಗೆ ರಿಲೀಸ್ ಮಲ್ಪುವ ಒಲ್ಪುಗು ಪುಷ್ಪ ಮೂವಿನು ನಾನು ನೆಕ್ಸ್ಟ್ ಮಲ್ತೊಂದುಲ್ಲ ಇತ್ತೆ ಫುಲ್ಲು ಚೂರು ಅಂತ ದುಂಬು ಚೂರು ಕಮ್ಮಿ ಒಂದು ಹೊತ್ತಂತೆ ಚಳಿ ನೆಕ್ಸ್ಟ್
ನೆಕ್ಸ್ಟ್ ಓಡದ್ರ ಐತೆ ಒಂಜಿ ನವಂಬರ್ ಡಿಸೆಂಬರ್ ಫುಲ್ ಚಳಿ ಇಪ್ಪುಂಡು ಅಪಗ ಎಡ್ಡೆ ಆಪುಂಡು ಇತ್ತ ಪಿದೇ ಬರ ಆಪುಜಿ ಆಪುಂಡಿದ್ದ ಪಿದೇ ತೊಂದರೆ ಇಜ್ಜಿ ಮಲ್ಪ ಅಂದಂತೆ ಮುರಣ ಪೂರ ಮಸ್ತ್ ಭಂಗ ಆತನು ದುಬೈ ಪೂರ ಓಡು ಬೈ ಅವೇ ಸಿಟಿಗೆ ಪೂರ ಪೋಂಡ ಒಂಚೂರು ಮಲ್ಪುಂಡು ಅನ್ಪಡಿ ಮೂಲೆ ರಜೆ ದಿಕ್ಕುಜಿ ನನ್ನ ತೂಡು ನಾನು ಏಪ ಗೌರ್ಮೆಂಟ್ ರಜೆ ಇಪ್ಪುಣಿಗೆ ಪಗ ಮಿನಿ ತೂಡು ನವಂಬರ್ ಡಿಸೆಂಬರ್ ಮಿನಿ ಅದ ಡಿಸೆಂಬರ್ ರಜೆ ಓಕೆ ಆಟ ಏಕ್ಲ ಪುಷ್ಪ ತರ ಪೂರ ಇಂಟ್ರೊಡ್ಯೂಸ್ ಎಂಕ್ಲ ಅಂದು ಆತ ಎಂಕ್ಲ ಪುಷ್ಪನ ಗ್ಯಾಂಗ್ ದ ನಮ್ಮನ ಪುಷ್ಪನ ಅದು ಅದ ಗ್ಯಾಂಗ್ಸ್ಟರ್ ಗ್ಯಾಂಗ್ ಸ್ಟಾರ್ ನಕಲು 4 ಜನ 3 ಜನ ನನವರಿ 4 ಜನ ನನವರಿ ಅವರು ಲೇರು ಸೊ ಏಕ್ಲ ಕ್ಯಾರೆಕ್ಟರ್ ಪೂರ ಇಂಟ್ರೊಡ್ಯೂಸ್ ಮಲ್ತಾಂಡು ನೆಕ್ಸ್ಟ್ ಮಂಗಳಂ ಸೀನ್ ಕ್ಯಾರೆಕ್ಟರ್ ಇಂಟ್ರೊಡ್ಯೂಸ್ ಮಲ್ಪೆ ಸೊ ಐಟ್ ಎಂಕ್ಲ ಪ್ರಜ್ವಲ್ ಮೈನ್ ಲೇರು ಮಂಗಳಂ ಸೀನ್ ಇಂಟ್ರೊಡ್ಯೂಸ್ ಮಲ್ಪೆ ಬಲಿ ಪೋಯ್ ಓಕೆ ಇತ್ತೆ ಎನ್ನೊಟ್ಟಿಗುಲ್ಲೇರು ಮಂಗಳಂ ಸೀನ್ ಮೇನ್ ಕ್ಯಾರೆಕ್ಟರ್ ಮಲ್ದೇರು ಅಂಚಿನ ಪ್ರಜ್ವಲ್ ಸೊ ಆರು ಮಲ್ತೇರು ಮೂವಿದ ಎಂಚಿನ ಪೂರ ಕ್ಯಾರೆಕ್ಟರ್ ಪೂರ ಮಲ್ದೇರು ಎಂಚ ಮಲ್ದೇರು ಸೊ ಎಂಚ ಪೂರ ಆನಂದ್ ಪೂರ ಮಲ್ತೇರು ಸೊ ಕೇನ್ಗ ಮಲ್ಲೆ ಪ್ರಜ್ವಲ್ ಇದು ಪುಷ್ಪ ತುಳು ವರ್ಷನ್ ಮೂವಿಡ್ ಒಂಜಿ ಇಂಪಾರ್ಟೆಂಟ್ ಕ್ಯಾರೆಕ್ಟರ್ ಏನು ಮಂತಂದುಲ್ಲೆ ಮಂಗಳಂ ಸಿಂಗ್ ಸೀನು ಕಡತ ಎಡ್ಡೆತ್ತು ನಂಗೆ ಎಕ್ಸ್ಪೀರಿಯನ್ಸ್ ಭಾರಿ ಎಡ್ಡೆತ್ತುಂಡು ಎಂಕ್ಲಿನ ರಾಜೇಶ್ವರ್ನ ಡೈರೆಕ್ಷನ್ ಪ್ರಸಾದ್ ಏರ್ನ ಎಡಿಟಿಂಗ್ ಬೊಕ್ಕ ಒಂಜಿ ವಂಡರ್ಫುಲ್ ಎಕ್ಸ್ಪೀರಿಯನ್ಸ್ ಅಂಚ ಮಸ್ತ್ ಕಲ್ಪನೆ ತಿಕ್ಕುಂಡು ಎಂಚ ಪೂರ ಡೈರೆಕ್ಷನ್ ಎಂಚ ಬೆಲೆ ಅನ್ಪುನು ಆ್ಯಕ್ಟಿಂಗ್ ಎಂಚ ಮನ್ಪುನುಂದು ಒಂಜಿ ಚೂರು ಇನ್ಫಾರ್ಮೇಷನ್ ತಿಕ್ಕುಂಡು ಸೊ ನೆಕ್ಸ್ಟ್ ಮನ್ಪುನ ನೆಟ್ ಪೂರ ಎಂಕ್ಲಿಗೆ ಅವು ಯೂಸ್ ಆಪುನು ಅಂಚ ಅಷ್ಟು ಮಸ್ತ್ ಬರೋಂದುಂಡು ಅವು ರಿಲೀಸ್ ಮಾಡ್ತಾರೆ ನೆಕ್ಸ್ಟ್ ವೀಕ್ ಸೊ ಇದು ರಿಲೀಸ್ ಆಯಕ ನೆಕ್ಸ್ಟ್ ವೀಕ್ ಮೇರ್ನಾನೆ ಒಂಜಿ ಡೈರೆಕ್ಷನ್ ಆಯ್ಕ್ಲು ಮಲ್ತೊಂದುಲ್ಲ ಸೊ ಪನ್ಪ ಎಂಕ್ಲು ಅದೊಂದು ಬೊಕ್ಕ ಪನ್ಪ ಫಸ್ಟ್ ಎಡ್ಡೆ ಮಲ್ದೇರು ಎಂಗ್ಲ ಪ್ರಜ್ವಲ್ ಬಾರಿ ಎಡ್ಡೆ ಕ್ಯಾರೆಕ್ಟರ್ ಮಲ್ದೇರು ಫಸ್ಟ್ ಅವ್ರಿಗೆ ಬೇತೆ ಕ್ಯಾರೆಕ್ಟರ್ ಇತ್ತು ಬೊಕ್ಕ ಐನು ಬುರ್ದಾರು ಬೇತೆ ಪುಷ್ಪ ಕ್ಯಾರೆಕ್ಟರ್ ಬರ್ದಿತ್ತು ನಾರಿಗೆ ಸೊ ಆರ ಇದು ಬರ್ಚಿ ಪಟ್ಟದು ಮಂಗಳಂ ಅಜೇರ್ನ ಒಂಜಿ ಕ್ಯಾರೆಕ್ಟರ್ ತೂದು ಆರೆಗ ಅವು ಸೆಟ್ ಅಂತ ತೋಜುಂಡು ಅಂಚ ಆರೆಗ ಬುರ್ದು ಬರಿಯೇರು ಸೊ ಆರ್ನ ಕ್ಯಾರೆಕ್ಟರ್ ಮೇರ್ ಮಲ್ತೇರು ಮೇರ್ನ ಆರು ಮಲ್ತೇರು ನೆಡ್ಡೆ ಆತುಂಡು ತೂಲೆ ಸೂಪರ್ ಸಪೋರ್ಟ್ ಆನ್ ಪ್ಲೇ ಎಂಗ್ಲೇನ ಪ್ರಸಾದ್ ವೀರರನ್ನು ఒక 18కి రిలీజ్ అవుతుండు బొల్పుకు సో మాతెర్ల తూలే సపోర్ట్ వల్ ప్లే జుకేగా నైస్ ఓకే మంగళం సీన్ ప్రజ్వల్ మేర్న క్యారెక్టర్ ఇంట్రొడ్యూస్ మల్తాండు సో అక్కడ గ్యాంగ్స్టర్ లేరు 4 ಜನ ಸೊ ಅಕ್ಲನ ಇಂಟ್ರೊಡ್ಯೂಸ್ ಮಲ್ಪನ ಪೊರ್ತು ಕೇನ್ ಕಾಕ್ಲೇಡ ಎಂಚಪುರ ಆತುಂಡು ಓಕೆ ಇತ್ತೆ ಎಂಡೊಟ್ಟಿ ಕೊಲ್ಲೇರು ಮಂಗಳ್ ಸೀನ್ ಗ್ಯಾಂಗ್ಸ್ಟರ್ ನಾಕ್ 4 ಜನ ಒಲ್ಲೇರು ಸಂದೀಪ್ ಅಂಚೆ ಆಕಾಶ್ ఒక ಪ್ರದೀಪ್ ఒక ಸಂದೇಶ್ ఒక అక్కడ కేనుగా ఏం చెప్పరా ఎక్స్పీరియన్స్ ఏం చేస్తుంది కేనుగా ఓకే ఫస్ట్ ఎంకల సందీప్ అన్పి ಎಂಕ್ಲ ಒಂಜಿ ಎಲ್ಲಿ ಒಂಜಿ ಈತ ಎಲ್ಲಿದ ಒಂಜಿ ಕ್ಯಾರೆಕ್ಟರ್ ಎಂಕ್ಲೆ ಒಂಜಿ ಎಲ್ಲಿ ಆಂಡ ಒಂದು ಸುರು ಮಂತೊಂದಿಪ್ಪುನ ಆ್ಯಕ್ಟಿಂಗ್ ಒಂಜಿ ಪ್ರಸಾದ್ ಮೇರೆ ಒಂಜಿ ಎಂಕ್ಲೆ ಒಂಜಿ ಕಾಸು ಬಾರ್ದು ಲೆಪ್ಪಡದೇರ ಆಂಡಲ ಐಟ ಒಂದು ಚೂರು ಕೊರ್ರೊಂಡು ಕಾಸು ಆನೆ ದಿನಟ್ಟೆ ಆನೆ ಬೇತಾಕ್ಲಿಗೆ ಒಂಜಿ ಪ್ಲಾನ್ ಕೊಡ್ದಿತ್ತೆ ಬರ್ಪೆ ಆಂಡದು ನಾನಿ ಫಿಲ್ಮ್ ರಿಲೀಸ್ ಆಯ್ ಬರ್ಪೆ ಆಯ್ತಾ ಅಕ್ಲೆ ಸೈನ್ ಮಾಡ್ದಿತ್ತೆ ಬರ್ಪೆ ಅಂದ ಅವು ಆನೆ ಕ್ಯಾನ್ಸಲ್ ಮಾಡ್ಪದ ವಾಡಿಯ ನನ್ನ ತೂಕ ಒಂಜಿ ಎಲ್ಲಿಯ ಮಟ್ಟದ ಮಂತದ ಎಂಚಾವ ತೂಕ ಒಂಜಿ ಮಂಗಲ ಸೀನ್ ಇಂಕ್ಲ ಒಂಜಿ ಗ್ಯಾಂಗ್ ಸ್ಟಾರ್ ನಾಕ್ಲಿಗೆ 4 ಜನ ತೋಜುವ ಒಂಜಿ ತೂಲೆ ಒಂಜಿ ಎಂಚ ಆಪುಂಡು ಒಂಜಿ ಕಮೆಂಟ್ ಬಲ್ಲ ಇಂಕ್ಲೆ ಎಂಚ ಆಪುಂಡು ಇಂಬೆ ಪನ್ಪೆ ಇಮೇನ ಆಕಾಶ್ ಕುಜಲ್ ತುನಗನೆ ಪೋಡಿಗೆ ಅವಡು ఆయన ಪುದರ್ ಆಕಾಶ್ ಜೈನ್ ವಾಂಡು ಕುಜಲ್ ತುಲೆ ಬೈಪನೆ ದಂದಿಲೆಕ ತುಲೆಂದೆ ಎತ್ತು ಖುಷಿ ಆವು ಮುಟ್ಟರ ಒಂಜಿ ಖುಷಿ ಆಪುಂಡು ಇಂಕ್ಲೆ ಓಕೆ ಆಕಾಶ್ ಇತ್ತೆ ಪನ್ಪೆ ಎಂಚಪರ ಎಕ್ಸ್ಪೀರಿಯನ್ಸ್ ಅಂಕ್ಲು ಸುರುಕ್ ಮಲ್ತೊಂದು ಫಸ್ಟ್ ವೀಡಿಯೋ ಅಂಕಲ್ನ ಅಂಚದು పొడిగే అయితే మంచిదా ఆండలు వెళ్ళేసిన ఆండల ఖుషి అండి జాలి అండి ಇದೆ ಥ್ಯಾಂಕ್ಸ್ ಸಪೋರ್ಟ್ ಜಾಸ್ತಿ ಮಾಡ್ಪ್ಲೆ ವೀಲಾಗರ್ ತುಳುವೆ ಇವೆರ್ ನಂಜಿ ಚಾನಲ್ ಎಲ್ಲಿಯ ಮಟ್ಟದೊಂಜಿ ಬೆಲೆ ಒಂದುಂಡು ಐಕೊಂಜಿ ಸಪೋರ್ಟ್ ಮಂತದ್ದು ಶೇರ್ ಮಂತದ್ದು ಕಮೆಂಟ್ ಮಂತ್ಲಿ ಆತಿ ಇಕ್ಲ ಪ್ರದೀಪ್ ಪೇರು ಲೇರು ಯಾರು ಮನ್ ಪೇರಿತ್ತೆ ಇಂಬೆ ಆರು ಕುಂಟೆ ಪಾತೇರು ಅದು ತೆಲುಪುನ ಜಾಸ್ತಿ ಆಗಿತ್ತು ತೆಲುಪು ಆರು ಒಂಜಿ ಆಕ್ಟ್ ಮಂತದ ಒಂಜಿ ಉತ್ಸಾಹ ಆಡೊಂಜಿ ಆಗ ಪಾಲ ಎಲ್ಲ ಮಗುರು ಒಂದು ಪಾತೆ ಒಂಜಿ ರಡ್ಡು ಪಾತೇರು ಇರ್ನ ಮನದ ಅನಿಸಿಕೆದ ಒಂತ ಡೈಲಾಗ್ ಇತ್ತುಂಡು ಐನ್ ಬಾರಿ ಪೊರ್ಲುಡು ಮಲ್ತುಂಡು ಆಗ ಕೊಡ್ತಾನ ಒಂಜಿ ಡೈಲಾಗ್ ಒಂಜಿ ಎಡ್ಡೆ ರೀತಿದು ಫಿನಿಶ್ ಮಾಡ್ತಿದೆ ಅಡೇಗೆ ಲೆವೆಲ್ ಒಂಜೇ ತಮ್ಮುಡು ಫಿನಿಶ್ ಮಲ್ದೆ ಮಾತ್ರ ಒಂಜೇ ತಮ್ಮುಡು ಮಾತ್ರ ಒಕ್ಕ ಆಯ್ತ ಬರಿಟ್ಟು ಆಜಾಡಿ ಕಟ್ಔಟ್ ಆಜಾಡಿ ಕಟ್ಔಟ್ ಕಟ್ಔಟ್ ಇದ್ದ ಅವನುಂಡು ರೆಡಿ ಅವನುಂಡು ಏ ಫೈನ್ ರಿಲೀಸ್ ಅಲ್ಲಿ ರಾಜೇಶ್ ಅಡ್ವಾಗೆ ಕೊಡ್ತಾ
ಕಟ್ಔಟ್ ಆಡೋದು ಕೊಡ್ತಾ ದಸರಾ ಮಾಡ್ಬಿಟ್ಟ. ಸರ್ ಗೊಂಬೆ ನಲ್ಪ ನಂಗೆ ಕುಲ್ಲವಲ್ಲ ಮಧ್ಯಾಗಿ ಬೇಗ ಪೈಂಟ್ ಹಾಕೊಂಡು ಇಪ್ಪಿ ಒಲೆ ಲಿಂಬಿ ಒಂಜಿ ಸಪೋರ್ಟ್ ಮನ್ಪ್ಲೆ ಬ್ಲಾಗ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಾಮೆಂಟ್ ಮನ್ ಪ್ರಸಾದ್ ಅಣ್ಣನ ಬ್ಲಾಗ್ ಎಲ್ಲ ಮಾತಾಡು ಮತ್ತೆ ಫಸ್ಟ್ ಚಾನ್ಸ್ ಸಿಕ್ಕದನ ನಲ್ಲ ಒಂಜಿ ಫಸ್ಟ್ ಟೈಮ್ ಎಂಕ್ಲೊಟ್ಟಿಗೆ ಆಕ್ಟ್ ಮಾಡ್ತಾರೆ ಫಸ್ಟ್ ಮಕ್ಕಳು. ಸೊ ಪೂರ ಸಪೋರ್ಟ್ ಮಲ್ಪಲೆ ನೆಕ್ಸ್ಟ್ ಮಸ್ತ್ ಮಲ್ತೊಂದುಲ್ಲ ನೆಕ್ಸ್ಟ್ ಉಂಟು ಪ್ಲಾನ್ ಪೂರ ಶಾರ್ಟ್ ಮೂವಿ ಮಲ್ಪರೆ ಇಂಚಿನ ಎಂಕ್ಲಿ ಪೂರ ಸಪೋರ್ಟ್ ಪೂರ ಮಲ್ಪಲೆ ವಾರಗುರ ಎಂಕ್ ತಿಕ್ಕೊಂದಿಪ್ಪ ಅವಾಗ ತೂಕ ಅವಾಗ ಪಾತೇರ್ಗ ಕಷ್ಟ ಸುಖ ಪಾತೇರ್ಗ ಊರುಡ್ಲ ಒಂದು ಚಾನ್ಸ್ ಕೊರ್ಲಿ ಊರಿಗೆ ಬರ್ತೀವಿ ಊರ್ಲ ಪೂರ ಜವಳೆ ರೆಡಿ ಇಲ್ಲೇರು ಒಳ್ಳ ಒಂಜಿ ಫೋನ್ ಬಂತು ನಾನು ಫೋನ್ ನಂಬರ್ ಬರ್ಚಿತ್ತೆ ತೂಕ ಬೊಕ್ಕ ಒಂಚೂರು ನಿಕ್ಲಿ ಲೈಕ್ ಫಸ್ಟ್ ಕಾಮೆಂಟ್ ಬಂತು ಶೇರ್ ಮಾಡ್ಲಿ ಯೂಸ್ ಇಜ್ಜಿ. ಓಕೆ ಗೇಮ್ ದ ವಿನ್ನರ್ ಲೇ ಅದನ ಪತತ್ತ ಅವನೇತ ಬಾರದ ದಂಟು ಲೆಕ್ಕ ತೋಜಿನ ದೋಸೆ ಪರ ರೆಡಿ ಆಗಿತ್ತರ ಅದನ್ನ ನಾನೊಂಜಿ ಲಾಸ್ಟ್ ವಿಚಾರವಾದ ಬಂಡ ಒಂದೇ ಐತಾರ ನೆಕ್ಸ್ಟ್ 18th ನನ್ನ ಪಿಕ್ಚರ್ ರಿಲೀಸ್ ಆವೊಂದು ತೂಲೆ ಎಂಜಾಯ್ ಒನ್ಪ್ಲೆ ಓಕೆ ಇತ್ತೊಂಜಿ ಒಂಜಿ ಇಂಟ್ರೆಸ್ಟಿಂಗ್ ಕ್ಯಾರೆಕ್ಟರ್. ಸೊ ಐ ಥಿಂಕ್ ದಾದಾರ ಕ್ಯಾರೆಕ್ಟರ್ ಮಲ್ದ ನಂದು ರಿವ್ಯೂ ಮಲ್ಪುಜ. ಸೊ ಐದೊಂದು ಸಸ್ಪೆನ್ಸ್ ದೀಪ ನಿಕ್ಲೆ ವಿಡಿಯೋ ತೂದು ಪನ್ಲೆ ಕಮೆಂಟ್ ಮಲ್ಪಲೆ ಅವು ದಾದ ಪೂರ ಕ್ಯಾರೆಕ್ಟರ್ ಉಂಟು. ಸೊ ಕೇನ್ಗ ಆರೆಗ್ ಪೂರ ಹೆಚ್ಚು ಪೂರ ಆತಲ್ಲಿ ಎಕ್ಸ್ಪೀರಿಯನ್ಸ್ ಕೇನ್ಗ ಬೈ. ಓಕೆ ಇತ್ತೆ ಎನ್ನೊಟ್ಟಿಗೆಲ್ಲೇರು ರಾಜೇಶ್ ಮಸ್ಕರೇನೆಸ್. ಸೊ ಆನ ಕ್ಯಾರೆಕ್ಟರ್ ಎಂಕ್ಲು ರಿವ್ಯೂ ಮಲ್ತಿದ್ದ ದಾದ ಮಲ್ದಿರಿದ್ದು. ಸೊ ಅರೆದರ ಕೇನ್ಗ ಎಂಚಾಂಡ ಎಕ್ಸ್ಪೀರಿಯನ್ಸ್ ಪೂರ ಪನ್ಲೆ ಎಕ್ಸ್ಪೀರಿಯನ್ಸ್ ದಾಯ್ತಂತ ಗೊತ್ತಿಜ್ಜಿ ಜವನರ್ ಲೆತ್ತೇರಿ ನಾನು ಸ್ವಲ್ಪ ಟೆಸ್ಟಿಂಗ್ ಓದಿತ್ತೆ ಬತ್ತನಾಗನೇ ಶುರು ಮಾಡ್ತೇನೆ ಬಾಲೆ ಈರೊಂದು ಆಕ್ಟ್ ಮಾಡ್ಕೊಡಂದು ಅಂಚದ ಎಂಕಿತೆ ದಾಯ್ತ ಬಂದ್ಬಿಡ ಗೊತ್ತಿಜ್ಜಿ ಎಂಕೆ ಯಾನೆ ಇಂಚಿನ ಆಕ್ಟ್ ಮಾಡ್ತಂದೆ ಎಂಕೆ ನಿಮಿಟ ಗೊತ್ತಿಚ್ಚಿ ಒಟ್ರೆ ಅವು ಎಡ್ಡೆ ಸಸ್ಪೆನ್ಸ್ ದೀತೆರ್ಗೆ ಅಂಚದ ಏನಾರೆಲ್ಲ ಬಂದ್ಪುಜಾರಿ ಪನ್ವಡ್ಚಂದ್ ಬಂದ್ಪುಜಾರಿ ಅಣ್ಣ ಹೆಂಗ್ ಗೊತ್ತಿಜ್ಜಿ ಅಂಚದ್ ಬಂದ್ರ ಹಾಕುಜಿ ಬರ್ಪಿನ 18 ತಾರೀಕು ಆಯ್ತಾರದ ನೀ ಒಂದು ಮುಕ್ಲೊಂಜಿ ಶಾರ್ಟ್ ಫಿಲ್ಮ್ ಒಂಜಿ ರಿಲೀಸ್ ಆವೊಂದುಂಡು ಮಸ್ತ್ ಹಾರ್ಡ್ ವರ್ಕ್ ಪೂರ ಮಲ್ತೊಂದುಲ್ಲೇರಿ ನಿಕ್ಲ ಸಪೋರ್ಟ್ ಮಕ್ಳಿಗೆ ಏಪಕ್ಲ ಬೋಡು ಅಂಚ ಸರಿ ತಿಕ್ಕ ನಮ್ಮ ಎಲ್ಲ 18 ಮಾವು ತೂಲೆ ಎಂಜಾಯ್ ಅನ್ಕುಲೆ ಫಸ್ಟ್ ಕೊಂಚ ಬಂದಿತ್ತೆ ಒಂಜಿ ಎಲ್ಲ ಕ್ಲಿಪ್ ಪಾಡ್ಬಂದು. ಸೊ ಐದು ಲಾಸ್ಟ್ ಗಿತ್ತೆ ಪಾಡಂದುಲ್ಲ ಓಕೆ ಮಾತೇನಲ್ಲ ಕ್ಯಾರೆಕ್ಟರ್ ಇಂಟ್ರೊಡ್ಯೂಸ್ ಮಲ್ತಾಂಡು. ಸೊ ಎಂಕಲ್ನ ಜವನೇರ್ ಸೇರಿದ ಕೂಡ ಒಂದು ಇದು ಶಾರ್ಟ್ ಮೂವಿ ಮಲ್ದೇರು ಅಲ್ಲಿ ಪ್ರಸಾದ್ ಮೇರು ಡೈರೆಕ್ಟ್ ಮಲ್ದೇರು ಅವು ಆಲ್ರೆಡಿ ರಿಲೀಸ್ ಆತಂದು ಪ್ರೀತಿದ ಮನಸ್ಸು ಅಂತ ನಚ್ಚಿನ ತುಳು ಶಾರ್ಟ್ ಮೂವಿ ಒಂದು ಆಲ್ರೆಡಿ ರಿಲೀಸ್ ಆತದ್ದು ಅಭಿಷ್ ಆಚಾರ್ಯ ಯೂಟ್ಯೂಬ್ ಚಾನಲ್ದು ಪಾತೇರು. ಸೊ ತೂಲೆ ಸಪೋರ್ಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಪನೊಂದು ಈ ಎಂಕಲ್ನ ಬ್ಲಾಗ್ ಮೀಡಿಯಾಗೆ ಏನು ಮಾಡ್ತೊಂದಿಲ್ಲ 18ಗೆ ಎಂಕಲ್ನ ಪುಷ್ಪ ತುಳು ವರ್ಷನ್ ಮೂವಿ ರಿಲೀಸ್ ಆವೊಂದುಂಡು ಬೊಲ್ಪು ಐತಾರದಾರು. ಸೊ ತೂಲೆ ಸಪೋರ್ಟ್ ಮಲ್ಪಲೆ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕ ಸೋಲ್ ಮೇಲೆ.